ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ದೇವಸ್ಥಾನಡು ಪುರ ಮಲ್ಪುನಂಚಿತ್ನ ತಿಳಿ ಸಾರು ಎಂಚ ಮಲ್ಪುನಂದು ತೂಕ ಇವನ್ ಬದ್ಮೇಡ್ಲ ನಿಕ್ಲು ಪೋಯರಡ ಒಂದೇ ಟೈಪ್ದ ಸಾರು ನಿಕ್ಲಿಗೆ ತಿನ್ರೆ ತಿಕ್ಕೊಂಡು ಮಸ್ತ್ ಘಮಘಮ ಅಂದು ಪರಿಮಳ ಬರ್ಪುನ ಸಾರು ಎಂಚ ಮಲ್ಪುನಂದು ತೂಕ ಮೂಲ ಫಸ್ಟ್ಗೆ ಬರಲಿಗೆ ನಾನು ಒಂಜಿ ಚಮಚ ಕೊತ್ತಂಬರಿ, ಒಂಜಿ ಕಿನ್ನೆ ಚಮಚೋಡು ಜೀರಿಗೆ, ಬೊಕ ಒಂಚೂರು ಮೆತ್ತೆ ಈತೇನು ಫಸ್ಟ್ಗೆ ನಮ್ಮ ರೋಸ್ಟ್ ಮಲ್ದೆ ತುನ್ಗ ಒಂಜಿ 2 ನಿಮಿಷ ನಮ್ಮ ಮಸ್ತ್ ಸ್ಲೋದಿ ಇದು ಗ್ಯಾಸ್ ರೋಸ್ಟ್ ಮಲ್ಪೊಡು. ಒಂದು ರೋಸ್ಟ್ ಆನಗ ಮೂಲು ಮುಂಚಿ ಪಾಡೊಂದುಲ್ಲೆ ಒಂಜಿ ಐನಾಚಿ ಬ್ಯಾಡ್ಗಿ ಮುಂಚಿ ಪಾಡೋಡು. ಖಾರ ಜಾಸ್ತಿ ಪೊಡುತ್ತನೆ ಜಾಸ್ತಿಲ ಪಾಡೋಲಿ ಒಂದೊಂಚೂರು ಫ್ರೈ ಮಲ್ತೈತೆ ನೋಡು. ಇತ್ತನೆಕ್ ಬೇವ್ರ ಸೊಪ್ಪು ಪಾಡ್ಗ ಬೇವ್ರ ಸೊಪ್ಪು ಪಾಡ್ದು ಒಂಚೂರು 30 ಸೆಕೆಂಡ್ ಫ್ರೈ ಮಲ್ತದು. ಗ್ಯಾಸನ್ನು ಬಂದ್ ಮಲ್ಪೊಡು. ಗ್ಯಾಸ್ ಬಂದ್ ಮಲ್ತದು. ಇತ್ತೆ ಒಂದು ನಮ್ಮ ಚಪ್ಪೆ ಅವರೆ ದೀಕ ಇದು ಚಪ್ಪೆ ಹಣ್ಣು ಮಸಾಲೆ ಮುಂದೆ ನಮ್ಮ ಇತ್ತೆ ಮಿಕ್ಸಿ ಜಾರಿಗೆ ಪಾಡ್ದು ನಮ್ಮ ಕಡೆಗ ನೆಕ್ಕಿತ್ತೆ ಒಂಚೂರು ತಾರಾಯಿ ಪಾಡೋಡು. ಒಂಜಿ 2 ಚಮಚದ ಅತ್ತೆಯನ್ನು ತಾರಾಯಿ ಪಾಡ್ದೆ 2 ಮಲ್ಲ ಚಮಚೋಡು. ಇದಕ್ಕೊಂತೆ ನೀರು ಮಾಯ್ತದಿತ್ತೆ ನಮ್ಮ ಇಂಚ ಪೇಸ್ಟ್ ಮಲ್ಪುಗ ತುಲೆ ಪೇಸ್ಟ್ ರೆಡಿ ಆಂಡು ಮೂಲತಯಾನು ಬನಲದಿತ್ತೆ ಮಲ್ಲ ನೆಕ್ ಇತ್ತೆ ಯಾನು ಒಂಜಿ ಕಪ್ಪುದಾತು ತೊಗರಿ ಬೇಳೆನ ಬೇಯ್ಪದು ಅವೇನು ಲಾಯ್ಕ್ ಮಲ್ತದಲ್ಲಿಂಚ ಮ್ಯಾಶ್ ಮಲ್ತದು ದೆತ್ತೊಂದೆ ಲಾಯ್ಕ್ ಸಣ್ಣ ಲಾಯ್ಕ್ ಬೇಯೋಡು ತುಲೆ ತೊಗರಿ ಬೇಳೆ ತೋಜರೆ ಬೆಲ್ಲ ಇಟ್ಟು ನೀರ್ದ ಒಟ್ಟಿಗೆ ಅವೇನು ಲಾಯ್ಕಡು ಮ್ಯಾಶ್ ಮಲ್ಪೊಡು. ನೆಕ್ಕಿತೆ ನಮ್ಮ ಮಸಾಲೆ ಮಲ್ತಿತ್ತೇನು ಪಾಡ್ಗ ಕಡೆದನ ಇತ್ತನೆಕ್ ನೀರು ಮೈತೆ ಒಂಜಿ ಗ್ಲಾಸ್ ತಾತ ನೀರು ಮೈತೆ ಅವು ಮಿಕ್ಸಿ ಜಾರ್ ದೆಕ್ಕದು ಒಂತೆ ಪುಳಿತ ನೀರು ಪಾಡ್ಗ ಒಂಜಿ ಲಿಂಬೆ ಪುಳಿ ಗಾತ್ರದ ಪುಳಿನ ನಾನು ದೆತ್ತೊಂದಿತ್ತೆ ಅವೆ ನೀರು ಪಾಡ್ದೆ ಐತೆ ನೀರು ಪಾಡಿಯೆ ಒಂಜಿ ಚಮಚ ಉಪ್ಪು ನೀರು ಬೋಡುತ್ತ ನಲ್ಲ ನಿಕುಲು ಪಾಡ್ಲೆ ತೆಳುವು ಬೋಡ್ರಂಡ ನಲ್ಲ ಒಂಜಿ ಚಮಚ ತಾತಿಯನ್ನು ಬೆಲ್ಲ ಪಾಡಿಯೆ ಪೊಡಿ ಬೆಲ್ಲ ಈತೆ ಒಂದಿನ ಲಾಯ್ಕ್ ಮಲ್ತು ಕಲಡಗ ಯಾನಂತೆ ಒಂದಕ್ಕೆ ನೀರು ಪಾಡುವೆತ್ತೆ ತಿಳಿ ಸಾರು ಪನ್ನಗ ಮಸ್ತ್ ತೆಳುವು ಪೊಡವು ಇತ್ತೆ ಒಂದಿನ 5 ನಿಮಿಷ ನಮ್ಮ ಮುಚ್ಚಿದು ಬಾಯಿ ಮುಚ್ಚಿದು ಕೊದ್ಯಗ 5 ನಿಮಿಷ ಹಾಂಡು ತುಲೆ ಸಾರು ಕೊದ್ದೊಂದುಂಡು ಪರಿಮಳ ಮಸ್ತ್ ಲಾಯ್ಕ್ ಬರೋದುಂಡು. ನೆಕ್ಕಿತ್ತೆ ಲಾಸ್ಟ್ ಒಂಜಿ ಚಮಚ ಕೊಡುವಂತೆ ತಾರಾಯಿ ಪಾಡ್ಗ ಅವು ಲಾಯ್ಕ್ ಹಾಪುಂಡು ತಾರಾಯ್ದ ಇತ್ತೆ ನಮ್ಮ ಒಗ್ಗರಣೆಗೆ ರೆಡಿ ಮಲ್ಪುಗ ಮೂಲ್ಯಾನೊಂಜಿ ಮಲ್ಲ ಪ್ಯಾನ್ ದೆತ್ತೊಂದೆ ನೆಕ್ಕಿಯಾನು ತಾರದೆಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ ಲಾಯ್ಕ್ ಹಾಪುಂಡು ಪರಿಮಳ ಎಡ್ಡೆ ಬರ್ಪುಂಡು ಒಗ್ಗರಣೆದ 2 ಚಮಚ ತಾರದೆಣ್ಣೆ ಪಾಡಿಯೆ ಇದು ಒಂಜಿ ಚಮಚ ದೆಕ್ಕು ದಾಸಿಮಿ ಮೂಜಿ ಕೆಂಪು ಮುಂಚಿ ಪಾಡೊಂದುಲ್ಲೆ ಒಂದಿತ್ತೆ ಒಂಚೂರು ಕಾಯಾಡು ಬೇವ್ರ ಸೊಪ್ಪು ಪಾಡ್ಗ ಒಂತೆ ಮೂಲು ಹಿಂಗೆ ಪಾಡೊಂದುಲ್ಲೆ ಒಂತೆ ಇತ್ತೆ ಜಸ್ಟ್ ಒಂದಿನೊಂಚೂರು ಮಿಕ್ಸ್ ಮಲ್ಪುಗ ಒಂಚೂರು ಕಾಯಾಡು ಒಗ್ಗರಣೆ ರೆಡಿ ಆಂಡು ಇತ್ತನೆಕ್ ಪಾಡ್ಗ ಸಾರ್ಗ ತುಲೆ ಫ್ರೆಂಡ್ಸ್ ಸಾರು ರೆಡಿ ಆಂಡು ತಿಳಿ ಸಾರು ಭಾರಿ ಬೇಗ ಆಪುನ ರೆಸಿಪಿ ಸೇಮ್ ನಿಕ್ಲೆಗ್ ದೇವಸ್ಥಾನಡು ತಿನ್ಪುನ ಸೇಮ್ ಪರಿಮಳ ಬರ್ಪುಂಡು ಸೇಮ್ ಟೇಸ್ಟ್ ಬರ್ಪುಂಡು ಮಲ್ತು ತೂಲೆ ಒಂದು ವೆನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.